ಮಾತ್ರೆಗಳ ನಮಸ್ಕಾರ, ದರ್ಬಾರ್ದನಿ ಚಾನಲ್ಗೆ ಸ್ವಾಗತ. ತುಲೆಂದು ಪೂರ ಒಂಜಿ ಒಂಜಿ ಫಂಕ್ಷನ್ಗೆ ಸೀಟ್ ಪಾಡ್ ಪಾಡ್ದಿನ ಪಂಡ ಇತ್ತೆ ಮರ್ಯಾಲದ ಟೈಮ್ ಮಾಡತ ನಮ್ಗೆ ಬರ್ಸ ಬರ ಬತ್ತನ ನೀರು ಬುರುದು ನಮ್ಮನ ಪ ಒಂಜಿ ಪ್ರೋಗ್ರಾಮ್ ಆಲಾಯರ ಬಳ್ಳಿ ಅನ್ನೋ ರೀತಿಯಲ್ಲಿ ನಮ್ಮ ಪಾಡ್ಪ. ದುಂಬುಡು ಪೂರ ನಮ್ಮ ಚಪ್ಪರ ಪೂರ ಪಾಡೊಂದುತ್ತ. ಇತ್ತೆಲ ಚಪ್ಪರ ಪಾಡ್ಪೆರ್, ಬಟ್ ಬರ್ಸದ ಟೈಮ್ ಜಾಸ್ತಿ ನಮ್ಮ ಶೀಟ್ ಪೂರ ಪಾಡ್ದು ಈ ಒಂಜಿ ರೀತಿಲಿ ನಮ್ಮ ಮಂತದ ಪ್ರೋಗ್ರಾಮ್ನು ಎಡ್ಡೆ ರೀತಿಲಿ ಮನ್ಪವ. ಸೊ ಇಂದೆನ್ ಎಂಚ ಪಾಡ್ನೆಂದ್ ಪನ್ಪುನೈನ್ ಯಾನ್ ನಿಕ್ಲೆ ಒಂಜಿ ತೊಯ್ಪೊಂದುಲ್ಲೆ. ಉಂದು ತೂಲೆಗೆ ಟೋಟಲ್ ಆದ್ ಫುಲ್ಲ್ ಜಾಲ್ಗ್ ಈ ಒಂಜಿ ಶೀಟ್ ಪಾಡ್ದು ಬುಡ್ತೆರ್. ಐನ್ ಎಂಚ ಪಾಡುನೆಂದ್ ನಿಕ್ಲೆಗ್ ತೊಯ್ಪೊಂದುಲ್ಲೆ, ಎನ್ನೊಟ್ಟಿಗೆ ಬಲೆ. ಸ್ಟಾರ್ಟಿಂಗ್ ತೂಲೆ, ಈ ರೀತಿದ ಐನ ಒಂಜಿ ಆಂಗ್ಲರ್ನ್ ಪೂರಾ ತಿಕ್ಕುನ ಸೆಟ್ ಮಂತ್ ದೀಪೆರ್. ಉಂದು ಫಸ್ಟ್ ಗ್ ಅಕ್ಲ್ ಕೊಂಡ್ ದೀತೆರ್. ಐನ್ ಕರೆಕ್ಟ್ ಆದ್ ಮೆಜರ್ಮೆಂಟ್ ಅಕ್ಲ್ ಐನ ಫಸ್ಟ್ ದ ಒಂಜಿ ಇಂದೆನ್ ಜಾಲ್ಗ್ ಸುತ್ತಾಲ ದೀತೆರ್. ಈ ರೀತಿ ಸೆಟ್ ಮಂತ್ ದೀತೆರ್. ಐನ ರೋಡ್ ದ ಮಿತ್ತುಲ ಬೊಕ್ಕ ಈ ತರ ಪ್ರೇಮ್ ಉಪ್ಪುಂಡತ, ಐಟ್ ಐಕ್ ಲಾಕ್ ಸಿಸ್ಟಮ್ ಉಪ್ಪುಂಡು. ಜಸ್ಟ್ ಒಂಜಿ ಲಾಕ್ ಗ್ ಪಾಡ್ದ್ ತಿಕ್ಕಂಡಾಂಡ್. ಸೋ ಸೆಟ್ ಆದ್ ಉಂತುಂಡು ಅವು. ಐತ ಈ ರೀತಿಡ್ ಪೂರ ದಿಕ್ಕ್‌ಲ ಸೆಟ್ ಮಂತ್ ದೀತೆರ್ ಅಗ್ಲ್. ಇತ್ತೆ ತೂಲ ಔಟ್ ಸೈಡ್ ದ ಫ್ರೇಮ್ ಪೂರ ತಿಕ್ಕಯೆರ್. ನನ ಶೀಟ್ ಗ್ ಉಂತ್ಯೆರೆ ಬೋಡಾದ್ ಸಪೋರ್ಟ್ ಗ್ ಬೋಡಾದ್ ಐಕ್ಲ ರೋಡ್ ಪಾಡೊಂದುಲ್ಲೆರ್. ಉಂದೆಲ್ನ ತೂಲೆ ಐಟ್ ಲಾಕ್ ಉಪ್ಪುಂಡತ, ಐನ್ ಐಕ್ ತಿಕ್ಕದ್ ಸೆಟ್ ಮಂತುನಾಂಡ್. ಪೂರ ಪಾಡಿ ಬೊಕ ಶೀಟ್ ಶೋಕುಡು ಪಾಡ್ಪೆರ್. ಆಲ್ಮೋಸ್ಟ್ ಪೂರ ಸೆಟ್ ಮಂತ್ ದೀತೆರ್. ನನ ನೆಂತ ಪ್ರೋಸೆಸ್ ದಾದ ಪಂಡ ಐಕ್ ಶೀಟ್ ನು ಪಾಡುನವು ಪಾಡುನವೇ. ಇತ್ತೆ ಪೂಲೆ ಪೂರ ಶೀಟ್ ನ್ ದೆತ್ತ್ ದ್ ಐನ್ ಪೂರ ಅವ್ಲವ್ಲು ಸೆಟ್ ಮಂತ್ ದೀಪೆರ್ ಅಕ್ಲ್. ಇತ್ತದಲ್ಲೇ ಫೈನಲ್ ಆದ್ ಶೀಟ್ ಪಾಡಿರ ಸುರು ಮನ್ಪುವೆರ್. ಈ ರೀತಿಡ್ ಒಂಜೊಂಜಿ ತಿರ್ತ ಪುಡೆದ್ ಸೆಟ್ ಮಂತೊಂದು ಬರೊಂದುಪ್ಪುವೆರ್. ನೆಕ್ಕ್ ಜಿಂಜ ಜನ ಬೋಡುಂದುಂಜಿ ರಡ್ಡ್ ಜನತನ ಏತಲ ಯಾರುಂಡು. ದಾಯೆ ಪಂಡ ಗರಿಪೆರೆ ಪತ್ತೆರೆ ದಾಲ ಇಜ್ಜತ್ತ. ಶೀಟ್ ಗ್ ಪೂರ ಅವ್ಲವ್ಲು ಲಾಕ್ ಸಿಸ್ಟಮ್ ಉಪ್ಪುಂಡು. ಲಾಕ್ ಸಿಸ್ಟಮ್ ಪಾಡ್ದ್ ಸೆಟ್ ಮಂತುನಾಂಡ್. ಒಂಜಿ ರೀತಿದ ಎಡ್ಡೆ ರೀತಿದ ಒಂಜಿ ಬಿಸಿನೆಸ್ ಇಂದು. ಪಂಡ ಮರಿಯಲಡು ಬೊಕ್ಕ ಕೆಲವು ಪ್ರೋಗ್ರಾಮ್ ಪೂರ ಇವೆಂಟ್ ಪೂರ ಆಂಡ ಇಂಚಿನ ವಾಟರ್ ಪೂರ ಜಾಸ್ತಿ ತಿಕ್ಕುಂಡು. ತೂಲೆ ಇತ್ತೆ ಮಿತ್ತ್‌ಗ್ ಬರ್ತುದು ಒಂಜೊಂಜಿ ಪಾಡೊಂದು ಬರ್ಪೆರ್. ಸೆಟ್ ಮನ್ಪುನೆಟ್ ಉಲ್ಲೈನೆ ಪಂಡ ಪಂಡಿದ್ ಜಾಗ್ರತೆ ಮಂತೊಡು ನಮ ಕೈ ಕಾರ್ ಪೂರ ತೂವೊನೊಡು. ಈ ರೀತಿಡ್ ಸೆಟ್ ಮಂತೊಂದು ಬರ್ಪೆರ್. ಆಲ್ಮೋಸ್ಟ್ ಒಂಜಿ ಒಂಜಿ ಪುಡೆತ ಏರಿಯನ್ ಪಾಡ್ದೆರ್ ಒಂಜಿ ಒಂಜಿ ತಿರ್ತ ಲೈನ್ ದ ಐನ್ ಪೂರ ಸೆಟ್ ಮಂತೊಂದು ಬರೊಂದುಲ್ಲೆರ್. ತೂಲೆ ಫ್ರೆಂಡ್ಸ್, ಫೈನಲ್ ಆದ್ ಪೂರ ಶೀಟ್ಲ ಪಾಡ್ದಾಂಡ್. ಈ ರೀತಿದ ಒಂಜಿ ಲುಕ್ ಬರೊಂದುಂಡು ತೂಲೆ. ಇತ್ತೆ ನಿಕ್ಲೆಗ್ ಒವ್ವೆ ಒಂಜಿ ಫಂಕ್ಷನ್ ಮನ್ಪುಂಡಲ ದಾಲ ತೊಂದರೆ ಇಜ್ಜಿ. ಪಂಡ ಬರ್ಸೊಗಂತು ಪೋಡಿ ಪೋಡೊಂದಿಜ್ಜಿ. ಕೆಲವು ಟೈಮ್ ಡ್ ನಮ ಚಪ್ಪರ ಪೂರ ಪಾಡೊಂದುತ್ತ. ಚಪ್ಪರ ಪಾಡುನವೆ ಎಡ್ಡೆನೆ ನಮನ ದುಂಬುದ ಒಂಜಿ ಕಲ್ಚರ್. ಬಟ್ ಇತ್ತೆ ಮರಿಯಲದ ಟೈಮ್ ದಾವರ ಈ ಶೀಟ್ ಪಾಡ್ಂಡ ಚೂರು ಗುಣ ಆಪುಂಡು. ಪಂಡ ಚೂರು ರೇಟ್ ಅಂತು ಪನಿ ಜಾಸ್ತಿ ಇಪ್ಪುಂಡು. ಪಂಡ ದೊಂಪದ ಖರ್ಚಿಗ್ಲ ದೆಕ್ಕ್‌ಲ ಕಂಪೇರ್ ಮಂತ್ ತೂನಗ ದಿಕ್ಕ್ ಪನಿ ಕಾಸ್ಟ್ಲಿ ಆಪುಂಡು. ದೊಂಪದಂಡ ನಮಟನೆ ಕಂಗ್ ಮಡಲ್ ಪೂರ ಇತ್ತ್ಂಡ ಸುಲಭ ಆಪುಂಡು. ಸೊ ಈ ವಿಡಿಯೋ ಇಷ್ಟ ಆಂಡ ಎಂಕ್ಲೆ ವಿಡಿಯೋಗ್ ಒಂಜಿ ಲೈಕ್ ಕೊರ್ಲೆ. ಅಂಚನೆ ದರ್ಬಾರ್ ದನಿ ಚಾನೆಲ್ ಸಬ್ಸ್ಕ್ರೈಬ್ ಮನ್ಪುಲೆ. ಪೊಸ ಪೊಸ ವಿಡಿಯೋನು ಪಾಡೊಂದುಪ್ಪು ಎಂಕ್ಲ. Thank you.